ನಾನೇ ಸುರು ಎಂಟರ್ಟೈನ್ಮೆಂಟ್ ಇರಾರ ಮನ್ಪದ ಕುಲ್ಲಿ ಹೇಗಿದ್ದೀಯಾ? ನಮ್ಮ ಕರೆಕ್ಟ್ ಇಲ್ಲ. ಚೆನ್ನಾಗಿದ್ದೇನೆ. ಅಯ್ಯ ಎಂಟಕ್ಕೆ ಸೌಂಡ್ ಬಂದ್ಬಿಡ ಅಂದ ಅಂದ ಬಾಬಾ అమెరికా జల్మోడ్ బర్త్డే మల్దినే పాటారి రోడ్ సైడ్ నట్టు నకులావలి అంద నికులు ఎంచిన యూట్యూబుడు ప్లీజ్ తూలే అన్న ఎంచిన తూపిని అనికల్ రెడీ ಬ್ಯಾವರ್ಸಿ ಏತ್ ನಿಂಗುಪ ಮರಿ ನಿಜವಾದ ಸತ್ಯವಾದ ಬಂದ್ಬಿಟ್ಟ ನೀಕ್ ಆನ್ಸರ್ ಇಜ್ಜಿ ನಾಲ ಈಗ ಅಗ್ರ ಬರ್ತದನ್ನದ ಅನ್ನ ಎಂಕುಂಡದೆ ಕೋರಿದ ಸಾರು ಮಲ್ತಂಡ ಒಂಜಿ ರಡ್ಡು ಗಡಿ ಬಟಾಟೆ ಪಾಡುಡೆ ಎಂಕ್ ಕೋರಿದ ಸಾರುಗ್ ಬಟಾಟೆನ್ ಮೂರು ಪಾಡುಡು ಪಂಡ ಕೋರಿ ಬೇಯ್ಯನಗ ರಡ್ಡು ಬಟಾಟೆನ್ ಒಂಜಿ ತಿತ್ತು ಮಲ್ಲ ಗಡಿ ಮಲ್ತದುಂಡತೆ ಟಾಯ್ಲೆಟ್ ಅವಸ್ಥೆನೇ ಮಾರೆ. ಹೇ ಗೈಸ್ ನಾವು ನೈಟ್ ಔಟ್ ಹೋಗೋಣ. ಈ ಫನೋಡಿ ನಾಯಿ ಅದೆಲ್ಲ ಮೂಢನಂಬಿಕೆ. ನಾವು ಒಂದು ದಿವಸ ಇದ್ದು ಬರ್ತೇವೆ ಅಲ್ಲಿ. ಎಲ್ಲ ಬಲ ನಿಕ್ಕ ಕೋರಿ ಮೀನಿಂದ ಒಣಸ್ಬಲ ಈಗ ಸರಿ ಅನಿಸಿದ್ರೆ ಹೋಗಿ. ಹೋಗ್ಲಿಕ್ಕೆ ಮನಸ್ಸುಂಟು, ನೀವು ದಾರಿ ಮಾಡಿ ಕೊಡ್ಬೇಕು. ಅನ್ನು ಎಂಕ್ ಉನ್ನೊಂಜಿ ಡೈಲಾಗ್ ಆಪುಜಿ ಉನ್ನೊಂಜಿ ಡೈಲಾಗ್ ಬದಲು ಮಲ್ಪೊಡಿ ರೆಡಿ ನಂತಿದ್ದೀನಿ. ರೆಡಿ ಹಾತಿದ್ದೀನಿ ಇತ್ತು ಮೊನ ತೂತು ಪನ್ನೋದು ಟೆಕ್ನಾಲಜಿ ನನ್ನ ನಲಿಪುಗಣ ಏನಿಯ ಬೇವರ್ಸಿ ಏನಿಯ ಬೇವರ್ಸಿ ನನ್ನ ಮಗ ಮಹೇಶನ ಕರೆಯುತ್ತೇನೆ. ಮಗನೇ ಮಹೇಶ, ಬಾ ಮಗನೇ, ಬಾ, ಬಾ. ಏನಂತಾನೆ ಏನ್ ನಮ್ಮಲ್ಲ ಗೆಲ್ಪುಜಿ